ನಿಕ್ಲೆ ಕೊಂಚ ವಿಷಯ ಗೊತ್ತುಂಟ 14 ವರ್ಷದ ಬೊಕ್ಕ 14 ವರ್ಷದ ಬೊಕ್ಕ 14 ವರ್ಷದ ಬೊಕ್ಕ 14 ವರ್ಷದ ಬೊಕ್ಕ ಇಂಕ ಪ್ರೆಗ್ನೆನ್ಸಿ ಕಿಟ್ ಕಂಡ್ರೆ ಮನಸ್ಸು ಉಂಟು ಪ್ರೆಗ್ನೆನ್ಸಿ ಕಿಟ್ ಕಂಡ ಮನಸ್ಸಾಂಡು 14 ವರ್ಷದಕ್ಕ ಇಂದು ಕನ್ನಡ ಬ್ಲಾಗ್ ಆಲ್ರೆಡಿ ಶೇರ್ ಮಲ್ದೆ ನಾನು ತುಳು ಬ್ಲಾಗ್ ಮಲ್ತಿಜ್ಜಾಂಡು ಅಂಡ್ ಅವ್ರು ಈ ಕಡೆ ಪನ್ನೋಡೆ ದಯ ಪಂಡ ನಿಕ್ಲೆಗ್ ಸ್ಟಾರ್ಟಿಂಗ್ ದಿಂಚಿ ಗೊತ್ತಿತ್ತಿ ನಾನು ಅಂದೆಲ್ಲ ಪಂಡಿಜಿನಲ್ಲ ಸರಿ ಆಪುಜಿ ಐಕ್ ಬೋಡ ಧ್ಯಾನ ಕನ್ನಡ ಬ್ಲಾಗ್ ಪಾಡ್ದೆ ಬಟ್ ಅವೇನು ಓಲ್ಪಲ ಶೇರ್ ಮಲ್ದಿಜಿ ನಾನು ಕನ್ನಡ ಬ್ಲಾಗ್ ಪಾಡ್ದ ರೆಸಿಪಿ ಶೇರ್ ಮಲ್ದಿಜಿ ದಯ ಪಂಡ ತುಳು ಎರಡು ಪಂಡಿ ಬೊಕ್ಕ ಮಲ್ಪುಗ ಬಂದು 14 ವರ್ಷದಕ್ಕ ಗುಡ್ ನ್ಯೂಸ್ ತೋಜು ನನಕ್ಲೆಗ್ ರಡ್ಡಿಗೆ ರವೆ ಇದು ಸಾಗನ್ ತಿಂಗ ಮಾರೆ ಕುಡದಾದ ನೋಡು ನೆತ್ತಲೆ ಒಂಜಿ ಪೈಪುಲ ಉಂಡ ನೆನಪುಲ ಇಜ್ಜಿ ಮಾರೆ ದುಂಬು 14 ವರ್ಷದ ದುಂಬುದು ತಿನ್ನದ ನೆನಪುಲ ಇಜ್ಜಿ ನೆತ್ತಲೆ ಪೈಪು ಪೂರ ಉಂಡಾ ದಾದ ಗೊತ್ತುಂಡ ಬಾರಿ ಬಂಗಾಡು ನೆನ್ ಕಂಡಿನಿ ನಾನು ಮೆಡಿಕಲ್ ಹಿಡ್ದು 14 ವರ್ಷದೊಕ್ಕ ಕನಪುನ ಬಂಡ ಆತು ಸುಲಭನ ಬಾರಿ ಬಂಗಾಡು ಕಂದಿನಿ ಏತು ಬಂಗಾಡು ಕಂದೆ ಬಂಡ ಆನಿ ನೆನ್ ಕನೆ ರೆಂಡ ಕಾಸುಲ ಇಜ್ಜಾಂಡು ಪರ್ಸಡ್ ಕಾಸು ಇಜ್ಜಾಂಡು ಮೆಡಿಕಲ್ ಎಡ್ ಸ್ವೈಪ್ ಇಜ್ಜಾಂಡು ಅಕಲ್ಡ ಸ್ಕ್ಯಾನ್ ಉಪ್ಪುನಿ ಎಂಡ ಸ್ಕ್ಯಾನ್ ಎಂಡ ಗೂಗಲ್ ಪೇ ಫೋನ್ ಪೇ ದಾಲ ಇಜ್ಜನ್ನ ಮೊಬೈಲ್ ಪಂಡ ಆಯುಷನ ಮೊಬೈಲ್ ಉಂಡು ಅರ್ನ ಮೊಬೈಲ್ ಉಂಡು ಬೊಕ ಇಲ್ಲಡಿಪ್ಪುನ ಈ ಮೊಬೈಲ್ ಉಂಡು ಬಟ್ ಇಂದು ಪೂರ ಎಂಡುಪ್ಪು ಜೆಂಡುಪ್ಪುನ ಎನ್ನ ಒಂಜಿ ಪರ್ಸನಲ್ ನಂಬರ್ದ ಮೊಬೈಲ್ ಮಾತ್ರ ಅಂಚಾದಿಪ್ಪುನ ಎಂಡ ಕಾಸು ಇಜ್ಜಾಂಡು ಅಂಚ ಒಂಜಿ ಮೆಡಿಕಲ್ ಬಾರಿ ಬಂಗಾಡು ಕೇಂಡೆ ಅವಳು ಏರ್ಲ ಜನ ಇಜ್ಜಾಂಡು ಕೇಂಡೆ ಇಸಿಟ್ ಅಂಡ್ ಅವಳು ಇಂದು ಇಜ್ಜಾಂಡು ಸ್ವೈಪ್ ಇಜ್ಜಾನ್ ಐಕ್ ಬೊಕ್ಕೊಂಜಿ ಕಡೆಟ್ ATM ಕೈತಲಿತ್ತು ನಡತೊಂದು ಬತ್ತೆ ಅವಳು ಸ್ವೈಪ್ ಇಜ್ಜಾಂಡು ATM ಉರ್ದು ದೆತ್ತೆ ಅವಳು ಮಸ್ತ್ ಜನ ಇತ್ತು ಸುಮಾರು ಬರ್ತು ಯಾರಕ್ಕೇನು ಆ ಮೆಡಿಕಲ್ದಾರ್ಕೇನದಿಲ್ಲ ದಾದ ಬೋಡುಂದು ರೆಡ್ ಮೆಡಿಕಲ್ ಇಡ್ಲ ಲೇಡೀಸ್ ಎತ್ತಿಂದ ದಾದ ಬೋಡು ಎಂಕೇನು ರೆಡ್ ಆಪುಂಡ ಯಾನು ಅಕ್ಲು ಪುರ ಪಾಡು ಯಾಂಕ ಆಪುಂಡ ಅಕ್ಲು ಪೋಪುನ ತೂಜಿ ಅಕ್ಲೆ ಕೊಂಚ ಮಸ್ತ್ ತೊಂದ್ರೆ ಇತ್ತು ಬೊಕ ಲಾಸ್ಟ್ ಫೈನಲ್ ಎಂಚಲಕ್ಕೇನು ಪ್ರೆಗ್ನೆನ್ಸಿ ಕಿಟ್ಟು ಬಡಿತು ಎನ್ನ ವಿಡಿಯೋ ಆನ್ ಇತ್ತು ದೊಡ್ಡ ಇಕ್ಲೆಗೆ ತೆಲಿಕೆವಾಯಿತು ಪ್ರೆಗ್ನೆನ್ಸಿ ಕಿಟ್ಟು ಓಡುದು ಇದು ಮಾತ್ರ ಪನಂದುಗಳ ಪ್ರೆಗ್ನೆನ್ಸಿ ಕಿಟ್ಟು ದಾಯಕಂತೀನಿ ಪಂಡ ಎಂಗಲ್ಲ ಸೋನು ದಿನ ಪಂಡ ಕರೆಕ್ಟ್ ಇತ್ತಲ್ಲ ಮುರಾಣಿಗಳು ಹಾಸ್ಪಿಟಲ್ ಹಿಡ್ದು ಬತ್ತಿ ಬೊಕ್ಕ ತಾನೊಂಚೂರು ತೋರಾಯಲಕ್ಕ ತೋಚಂದ್ರ ಆಯುಷ್ ಪಂಡೆ ಸೋನು ತೋರಾಯಲತ್ತೆ ಅಂದು ಎಂಕ್ಲಂದು ಸೋನು ತೋರಾಯಲು ಒಂದಿತ್ತು ಮುರಾಣಿ ಮೂಜಿ 4 ದಿನ ಹೊರನೆ ಸಡನ್ ಅನ್ನ ಬಂಜಿ ಪುರ ಒಂಥರ ಸ್ಯಾಗಣ ಹೆಂಗೆ ಕಾಣುದು ಮೊಲ್ ಪ್ರೆಗ್ನೆಂಟ್ ಎಂಚಾಪುಗೆ ಎಂಚ ಆದಿಪ್ಪ ನಾಂಡಲ ಟೆಸ್ಟ್ ಮನ್ಪುಗ ನಂಗೆ ಗೊತ್ತುಜಿಂದ ಟೆಸ್ಟ್ ಮಲ್ಪರ ಹಾಕೊಂಡು ಇದ್ದೊಂದು ಕ್ಯೂರಿಯಾಸಿಟಿ ಒಂಜಿ ಆಪುಂಡ ತೂಕ ಬಂದೊಂಜಿ ಕಂತು ದೀನಿ ಬುಕಿಂಗ್ ಟೆಸ್ಟ್ ಮಲ್ಪರ ಆಯ್ಜಲ್ಲ 2 ದಿನ ಬಿಸಿ ಇರ್ತಾರೆ ಅಂಚ ಮೂಜನೆ ದಾದಲೆಂದು ಹಿಂದಿನ ವಿಡಿಯೋ ಉಂಡು ಎಂಚಿನವು ಕನ್ನಡ ಇಡ್ಲ ತೋಜುಂಡು ಅಂಚ 2-3 ದಿನ ಎಂಕ್ ವಿಡಿಯೋ ಪರ ಆಯ್ಜಿ 3 ಜನ ದಿನ ಎಂಕುಲು ಎಂಗ್ ನಮ್ಮ ಹೋಟೆಲ್ದ ಸ್ಟಾಫ್ನ ಇಲ್ಲಡು ಒಂದು ಇತ್ತು ಎಂಚಿನ ಕಲ ಊರ್ದ ಜಾತ್ರೆ ಇತ್ತು ತೇರು ಅಂಚ ಹೊರ ಪೋದು ಬರ್ತಾನು ಪೋದು ಬಂದಾಗ ಎಂಚಿನ ಸೋನು ಗೇಟ್ ದಲ್ಪ ಬತ್ತ ಕೊರಪು ನಾಳಿನಿ ಕೊರೆಪು ಜಾಲು ಅಂಚ ಸೋನು ಮಮ್ಮಿ ಆತಲು ಅವಳು ಎಂಗ್ಳು ಬಂದಾಗ ಜಸ್ಟ್ ಅಲ್ಲಿಗೆ ಒಂದು ಆಪನ ಎಂಗ್ಳು ತಾನೆ ಗೊತ್ತಾಗ ಪ್ರೆಗ್ನೆಂಟ್ ಎಂಗ್ಳು ಕಟ್ಟದ್ಲಬಾರ್ದು ಬೋದಿತ್ತ ಪಾಪ ಅಲ್ಪನೆ ಬುಡ್ದು ಬೋದಿತ್ತ ಅಲ್ಲೊಂದು ಅವಸ್ಥೆ ತುಂಡ ಅಂಚ ಎಂಕ್ಲೆಗ್ ಬೊಕ್ಕ ದಾದ ಪಂಡ್ರ ಬಾಯ್ದೆತ್ತಿನ ಲೇಟ್ ಆಂಡ ಇತ್ತೆ ಬತ್ತು ತುಯ್ಯಾರದ ಗಂಟೆ ಎಂಕ್ ದಾದ ಪನೊಡು ನೆನ್ನಪ್ಪ ಒಂದಿಜ್ಜಿ ಕೈತಲ್ ಡಾಕ್ಟ್ರು ನಡೆ ಡಾಕ್ಟ್ರುನವರೆಲ್ಲ ಎಪ್ಪುನೆಡು ದುಂಬು ಯಾನೊಂಜನ್ನ ಟೆಸ್ಟ್ ಸಕ್ಸಸ್ ಆಪುನಂತ ತುಯ್ಯಾರ ಅಂತ ಕನೆದೀನಿ ಬಟ್ ಆಲು ನೆನ್ ಕಂತಿ ಬೊಕ್ಕ ಆಲು ಡೆಲಿವರಿ ಅಲ್ಲಿ ಕಂತು ದೀತಿ ನಂದು ಮೂಲೆಡೆ ಇತ್ತು ಅಲ್ಲಿಗೆ ಡೆಲಿವರಿ ಆದಂಡ ಅನ್ಪುನು ಕಂತಿನೊಂಜಿ ಕಿಟ್ಟು ವೇಸ್ಟ್ ಆಂಡು ಏನೇನು ಟೆಸ್ಟ್ ಮಲ್ಪುನು ನಾನು ಏನೇನು ಟೆಸ್ಟ್ ಮಲ್ಪುನು ಕೊಣೋದಿಲ್ಲ ಚುನ್ನ ಕೊಣೋದಿಲ್ಲ ಪೂರ ಬರ್ಪೆ ಆವಪ್ಪನೊಂಜಿ ಕ್ಲಿಪ್ ಆಡ್ವೆ ತೂಲೆ ಆಯ್ದು ಬೊಕ್ಕ ಸೋನುನೊಂಜಿ ಸಡನ್ ಸೋನೊಂಜಿ ಮಮ್ಮಿ ಆಯಲು ನಿಕ್ಲೆಗೊಂಜಿ ಗುಡ್ ನ್ಯೂಸ್
ನಿಕ್ಲೆ ಒಂಜಿ ಗುಡ್ ನ್ಯೂಸ್ ಎಂಕುಲು ದೇವಸ್ಥಾನಗ್ ಪೋದು ಬತ್ತೀನಿ ಒಂಜಿ ತೇರಿತ್ತೇನು ಮುಲ್ಪ ಕೈತಾಳ್ದು ನಮ್ಮ ಹೋಟೆಲ್ದ ಎಕಡ್ ನಮ್ಮ ಸ್ಟಾಫ್ನ ಇಲ್ಲಡೆ ಪೋಯರ್ ಎಕಡ್ಗೆ ಇಂಕೊ ಟ್ರಾಸ್ ಪಾತಿರಂದುಲ್ಲ ನನ್ನ ಹಾರ್ಟ್ ಬೀಟ್ ಪೂರ ರೇಸ್ ಆವೊಂದುಂಡು ಈಗಲ್ಲ ಹೋಟೆಲ್ ಸ್ಟಾಫ್ನ ಊರುಡು ತೇರ್ ಅಂಚ ಪೋದು ಬರ್ಕಂದವ್ರ ಪೋದು ಬತ್ತೀನಿ ಅಂಚ ಪೋದು ಬಂದಾಗ ಎಂಕಲ್ನ ಸೋನು ಮೂಲು ಮಮ್ಮಿ ಆತಲ್ ಎಂಕ್ಲಿ ವಿಷಯನೇ ಗೊತ್ತು ಚಲ್ ಪ್ರೆಗ್ನೆಂಟ್ ಆತಿನ ಪಾಪ ಮುರಾಣಿಂಚಾಲೆ ದಿನೋಲೆ ಅನ್ ಕಾಂಡೆ ಪೋನಾಗ ಎಂಕ ಬೇಗ ನೆನಪು ಮಲ್ಪುನಾಲ್ ಬಂಜೀಪುರ ಪಾರ್ದು ಪೋಪುನ ದಾಲ ಪಾಡೋಡಿತ್ತು ಶಕುಂಡೆಂಕ್ಲಿ ಗೊತ್ತುಲೆ ಜಾಲ್ ಕಿನ್ನಿ ದೀಪಲ್ ಪನ್ ಪುಚ್ಚದ ಕಿನ್ನಿ ಲಕ್ಕೊಂಡಿತ್ತು ತಿಳಿಯ ಲಕ್ಕ ಪೋ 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 ಇಪೋ ಇಪೋ ಲಕ್ಕಚ್ಚನ ದೇವರ ದಾಲ ಪಾಡ್ದಿನ್ಲಿ ಜಂಕ್ಲೆ ದಾನೆ ಗೊತ್ತಾಲ್ ಪ್ರೆಗ್ನೆಂಟ್ ಅಂದೆ ಗೊತ್ತು ಸೀರೆ ಪಾಡ್ಗತೆ ಯಾನಲ್ಲೊಂಜಿ ಸೀರೆ ಅವ ಮಂದಿರಿ ಅವ ಬಾಲೆತ್ತವು ಪಾಪ ಎಂಚ ಪಾಡು ನಲ್ಲಿ ಎಂಚ ಲಕ್ಕ ಅವನು ಪುರು ಪುರು ಶೋನು ಒಯ್ತೊನ್ಲೆ ಒಯ್ತೊನ್ ಕಿನ್ನಿ ಬಾಬಾಗ್ ಪಾಡು ಶೋನು ಅವೇ ಅಲ್ಲಿ ಕಂಪೌಂಡ್ ಪುರಲ್ಲ ಹಾಗೆ ಒಂದು ಜನಾಂಡ್ ಹೇಪಯ್ಯ ಅಲ್ಲಿ ನಾಯಿಗೆ ಏತು ತಿಂಗೋಲಿಯೇ ಮೂಜಿ ತಿಂಗೋಲ ಆಯ್ನಿಯಪ್ಪ ಪೂರ 10 ಜೋಡು ಮೂಜಿ 4 ಇನ್ನಿ ತೋಜುಂಡಿಯೇ ಇಯರಿಜ್ಜಪ್ಪ ಪಂಜಿ ಅತ್ತೆ ಅಲ್ಲಿ ಬಿಡಿ ಚಂಡಿ ಅತ್ತನಿಗೆ ಪಾಪ ಮಣ್ಣಡೆ ಅವೇ ಅಲ್ಲಿ ಒಕ್ಕೊಂದಿತ್ತೀನಿ ಪಂಡ ಕೋಡೆಂಚು ಅದೇ ಅಲ್ಲಿ ಒಕ್ಕೊಂದಿತ್ತ ಅಲ್ಲಿಗೆ ನಾಯಿ ಗುರಿ ತೆಪ್ಪುಂಡತ್ತೆ ಗಿನ್ನಿ ತೆಪ್ಪು ಹಿಡ್ದಂಬು ಬಿರಾವ್ ಬೇಲಲ್ಲಿ ತೊಯ್ತಾನೆ ಕಡು ಅವೇ ಬಿರಾವಳು ದೀತಾರ ತೂಲೆ ಬಿರಾವ್ ತೂಲೆ ಬಿರಾವತ್ತಿನಿಗೆ ಯಾಕಡೆ ಬುಡ್ದು ಬಿಡ್ತೋಡಿ ಇತ್ತು ಬಿಡೋಲ್ಲ ಬುಡೋಡಿ ಎಂಚ ಬುಡ್ಪುನೆ ಎಂಚ ಬುಡ್ದು ಎಂಚಲ ಕಿನ್ನಿನ ಕೊಂತಲಾಣ ಪೋಡಿಗೆ ಹಾಕೊಂಡು ಚುಚ್ಚಾಡು ಚುಚ್ಚುಂದೆ ಎಲ್ಲೈತೆ ದೊಂಬು ಚೋನು ಗಿದುಪುಗಾನೆ ಚೋನು ತುಚ್ಚಿ ಜಲಿಯಾ ಇಂಗ ಪೋಡಿಗೆ ಹಾಕೊಂಡು ಕಿನ್ನಿ ಇಪ್ಪುನಾಗ ಬೊರ್ಚಿ ಬುಡ ಇಪ್ಪಾಡು ಅದು ಕಾಡೆ ಸಂಕೊಲೆಡ ವಲಾನ ದೊಂಬು ನನ್ನ ಇಜ್ಜೋಡು ನನ್ನ ಇಜ್ಜಾಂಡ ಅಂದು ಮುರಾಂಡಿ ದಿಂಚ ನಿಕ್ಲೆ ಮುರಾಂಡಿ ದಿಂಚಾಲೆ ತೋಚ್ಪಾದ ಜತ ಅಲ್ಲ ಚೆಸ್ಟ್ ಪುರಂದಿತ್ತು ಟೈಸನ್ ಗೋಡೆ ಬಂಜಿಪುರದಾಲೆ ಮಲ್ಲ ಇಜ್ಜಾಂಡು ಅವು ಕಿನ್ನಿ ಪುರು ಉಂಡು ಇತ್ತು ತಿಳಿ ಪುಚ್ಚದ ಕಿನ್ನಿಲ್ಲ ಕಲ ಆಲೆ ಐತೆ ಏತು ಕಿನ್ನೆ ಉಂಡುಂದುಲ ತುಯ್ಯ ಬಡ್ಚಿ ಮೇಲೆ ಪಾಡೊಡ್ಚಿ ಅಂಚಿ ಪಾಡ್ದು ಬಡು ಏತು ಕಿನ್ನೆ ಉಂಡುಂದುಲ ತುಯ್ಯರಾಗಿಡ್ನ ಒಮ್ಮೆ ಪಾಪ ಲಕ್ಕದೆ ಸೋನು ಅಲ್ದೆ ಕಿನ್ನಿನ ಪಾಡ್ದೆ ಆಯ್ತ ಮೇಲಿಗೆ ಕಿನ್ನಿನ ಪಾಡ್ದೆ ಮೊಕ್ಕಲು ಬನ್ನ ಪನೊಂದು ಬತ್ತೇರು ಸೋನು ಕಿನ್ನಿದಿಯಲ್ಲ ಯಾನ್ ಮೊಕ್ಕಲು ಏಪಲ ಕಾಮಿಡಿ ಪಾತಿರು ಅಂದ ಯಾನ್ ಪಂಡೆ ಯಾನ್ ಮೊಕ್ಕಲು ಏಪಲ ಕಾಮಿಡಿ ಪಾತಿರು ಸಂಚ ಕಾಮಿಡಿ ನಮ್ಮ ಕಮನ ಎಲ್ಲ ಮೊಬೈಲು ഞാൻ മുരാൻ എനിക്ക് ഡൗട്ട് ഇട്ടുണ്ട് ഞാൻ മുരാനല്ലേ ನಾ ಕಿಟ್ ಒಂಜಿ ಕಾಣ್ತದಲ್ಲ ಟೆಸ್ಟ್ ಮಾಡ್ಕೊಡು ನೀನು ಎಂಕ್ಲೆ ಅಲ್ಲಿ ಪ್ರೆಗ್ನೆಂಟ್ ಅಂತ ಗೊತ್ತಿಜ್ಜಿ ಮಂಚ ಕಿಟ್ ಕಂದಲ್ಲ ಟೆಸ್ಟ್ ಮಾಡ್ಕೊಡು ನಿನ್ನಿ ತೂಕ ಗೊತ್ತಾಗ್ಬಿಡ ತೂಕ ಕ್ಯೂರಿಯಾಸಿಟಿ ಇರ್ತದೆ ಅವಸ್ಥೆಗೆ ಪ್ರೆಗ್ನೆಂಟ್ ಇತ್ತಿನಲ್ಲ ಗೊತ್ತುಜಿ ಕಿನ್ನಿಯೇ ಬಂದಾಗ ಅವಳ ಪಾಪ ಎಂಕುಲು ಇಜ್ಜಂದಿನ ಕೊರ್ತುಡು ಇಜ್ಜಿನ ಎಂಕಲ್ಡ ಏತು ಪನಿಯರ್ ಇತ್ತಂಡ ಯಾನಂಜಿ ಪೊರ್ಲುಡೊಂದು ಪುರ ಪಾಡ್ದು ಚೆಪ್ಪುಡದ ಏನ ಎಂಕ ಅವೇ ಬೇಜಾರಾಪು ಅನಾಥೆ ಅದ ಅಪ್ಪ ಎಲ್ಲದ ಸೋನು ഞാൻ പാടും ബുഡ്ക ബറി കൊഞ്ചപ്പുടാക ಶೋನು ಚುಚ್ಚುವಲ್ಲ ಒಂದು ಪೋಡಿ ಕಿನ್ನಿ ಕೈ ಪಾಡ್ರ ಕಿನ್ನಿ ಕೈ ಪಾಡ್ಸಲ್ಲ ಸಂಕಲ ತೆಪ್ಪುಗ ಆಯಾ ಚೊನು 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 ಅಲ್ಲ ಒಂಚೂರು ಬೆಚ್ಚ ಪೇರ್ ಮೈಪುಗೆ ದೀತೆ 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 ಏತ ಅಡ್ಡಿ ಎಡ್ಡಾಂಡ್ ಹಾಲು ಏತು ಮಲ್ಲುಲ್ಲ ಅಲ್ವಕ್ಕ ಕಿನ್ಲ ಸರಿ ಕಟ್ಟಿ ತೋಜ್ಜಿ ಚೋನು ಆಯಾಪುಂಡೆ ಸಂಕೋಲದೆ ಇತ್ತಂಡ ಲಕ್ಕು ಜಲ ತಾಂಡಲ್ಲ పేరు కదా దాదే ಬಂಜಿಲಿಜ್ಜಿ ದಾಲ ತೋಜನಿಜ್ಜನ್ ಗೊತ್ತೇ ಇಜ್ಜಿ ಈ ವಾರಡೊಂಚೂರು ಇಂದು ಪುರ ಕಿನ್ನಿ ದೀಪ್ಲ ಕೊಂಚೂರು ದಾದಿತ್ತು ಜತ್ತಿಲಕ್ಕೆ ಇತ್ತು ಬಂಜಿ ಆಂಡ್ ಕಣಪ್ಪೆ
ಯಾನು ಕೋಡೆ ತೆತ್ತಿಪುರ ಬೇಯ್ಪದ ಕೊರ್ನಿ ಎಂಗುಲು ಮಕ್ಕರಡೆ ಪನ್ನೊಂದಿತ್ತ ಮಕ್ಕರಡೆ ಕಿನ್ನಿಂಡೊಂದು ಪುರ ಅದಮೆ ದೇ ಕಂತಿನತ್ತ വെച്ചുണ്ട് അതെ കോടനെ പെൻ തെറ്റി വേപ്പതാടി വെച്ചുണ്ട് ചോന വീഡിയോ ഉണ്ടായിരുന്നേ ആ ബൊക്ക വെച്ചുണ്ട് ചോനു ബാഡാപ്പുണ്ടിയല്ലേ അല്ല കിന്നിപ്പട് അവൻ അടിക്കുപുറ സരി പാടില്ലേ റഡ്ഡത്ത് ದೊಂಕು ಅಲ್ಲ ಅಂದು ಮಾರ ಜಾಗಿ ಅವಂದೆ ಇಬ್ಬೋ ಇಂಕು ಬೇನೆ ಆಪುಂಡು ಎಣ್ಣ ಜಾಸ್ತಿ ನಿಕ್ಕದಾನೆ ಗೊತ್ತುನಿ ಎಂದು ಬೊಗ್ರೆ ಈ ಬೊಗ್ರೆ ಬೊಕ್ಕದುಲ್ಲ ಅವು ಸುರುಟ್ಟು ಲಕ್ಕುಜ ಪೇರು ಬರ್ರೆ ಈಗ ಪೂಜೆ ಲಕ್ಕೆರೆ ಅವು ಪಿರಂಜಿ ಉಂಡು ಸಿಮೆಂಟ್ ಆತ ದೊರಗುಂಡು ಅಲ್ಲಿ ಬರಿಕೊಂದು ಕಿನ್ನಿನ ಬರಿಕೊಂದು ಪಾಡ್ನ ಅಲ್ಲಿ ಬರಿಕ್ ಹೋಗ್ಜಲೆ ಪಿರಂಜಿ ಉಂಡಿ ಅಲ್ಪ ಅಲ್ಲ ದೆಪ್ಲೆ ಅಡಿಕೆ ದೆಪ್ಲೆ ಹೋಯ್ ಕಿನ್ನಿನ ಕೊನದು ಬರಿಕ ಪಾಡ್ಗ ಅಲ್ಪ ಬರಿಟ್ಟು ಮಂದಿರ ಪುರ ಬರಿಕಬಾರ್ದು ಮಾಡದ ಬರಿ ಆ ರೂಮುಡು ರೂಮದ ಆಮೆ ಇಟ್ಟು ಒಂಚೂರು ಜಾಗಿಜ್ಜ ಅಂದೆ ಮೆಲ್ಲ ಮೆಲ್ಲ ಪೋಪರೆಂಚ ಮೆಲ್ಲ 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 ತುಕಿ ಚೋನು ಪೇರ್ಲ ಬರ್ಪುಜ ಲಕ್ಕಿ ಅಲ್ಲ ಹೌವೇ ಜಾಗ್ರತೆ ಮೆಲ್ಲ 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 ಬಲಿ ಇದೊಂಕ ಮಾರಾಯ ಮೆಲ್ಲ ಅಲ್ಪುಂಡು ಮೆಲ್ಲ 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 ಫೋಲ್ಡ್ ಮಲ್ಪ್ಲೆ ಸೋಕ್ ಮಲ್ತು ಅಬ್ಬಾ ಅಲ್ಲ ಅವ್ವಲ್ಲಿ ಮೆಲ್ಲ ಪೋಲೆ ಪೇರ್ ಪರ್ಪು ಜಲ ಚೋನು ಪೆಪ್ಪಿ ಪಲ್ಲೆ ಎಂಕುಲು ಇತ್ತದು ನೆಂಕಲ್ಡ ಪಂತು ಅಲ್ಲಿ ಬುಲ್ತುದು ಅಲ್ಲಿ ಇದು ಅಲ್ಲಿ ಎಂಕ್ಲೇನ್ ಅನಾಥೆ ಅದು ಮಮ್ಮಿ ಆಯರು ಎಂಗ್ಳು ನೀವು ಅರ್ಧ ಮುಕ್ಕಾಲು ಗಂಟೆ ದಿಂಚಿ ಮೂಲೇ ಅಲ್ಲ ಎಂಕ್ ಮಂಡೆ ಫುಲ್ ಹಾಳಾತನು ಮೂಲ್ ಕಿನ್ನಿದೀನ ತೋದು ಗೊತ್ತೇ ಇಜ್ಜತ ನರಕ ಬತ್ತಲ್ಲ ತಾನು ನಾಯಿಗೆ ಮೂಜಿ ತಿಂಗೋಲತ್ತ ಆಲೆಂಚ ಜಪ್ಪು ನೈಟ್ ನಿಗುಲ್ ಕಿನ್ನಿನ್ ಜಪ್ಪಡ ಎರಡ ಹಾಲ್ ಜಪ್ಪ ಎಲ್ಲ ಮೇ ಪೂಜಿ ಮೇ ಬೊಕ್ಕ ಹಾಲ್ ಪೇರ್ ಬರಲ್ಲ ಲಕ್ಕು ಜಾಲು ಹಾ ಬೆಚ್ಚ ಉಂಡತ ಇತ್ತ ಚೌಲಿ ಅವಂದ ದಿಯರಾಜಿನ ರಡ್ಡೆಯಲ್ಲಿ